Hi guys, welcome to my YouTube channel. ಮಾತಿಲ್ಲ ಮಾತಿಲ್ಲ ಸೌಖ್ಯ ನಿಂತದೆ ಯಾನ ಸೌಖ್ಯಲ್ಲೇ. ಸೊ ಇನ್ನು ಏನು ಕಾಲೇಜ್ ಹೋಗ್ತದೆ ಅಂಚ ಲಾಗ್ ಸ್ಟಾರ್ಟ್ ಮಾಡ್ತು ನಾ ಕಡೆ ಸ್ಟಾರ್ಟ್ ಮಾಡ್ತಿದ್ವಿ ಕಾಲ್ ಬಾತಿರು ಇಂತೆ. ಸೊ ಫ್ರೆಂಡ್ಸ್ ಮತ್ತೆ ಕಾಲ್ ಮಾಡ್ತಿದ್ದೇವೆ ಅಂಚ ಅಂಚೆ ಇತ್ತೆ ಕಾಲ್ ಮಾಡ್ತು ನಾ ಮಧ್ಯಾಹ್ನ ಅಂಡು ಅಂಚ ಅಮ್ಮ ನೀ ಅಜ್ಜಿಲಾರ್ದಂಚಿ ಪೋದಿತ್ತೀರಿ ಅಜ್ಜಿಲಾಗ ಪೋಯಿನತ್ತ ಅಜ್ಜಿಲಾರ್ದಂಚಿಗೆ ಪೋದಿತ್ತೀರಿ ಹಾಂ ಬುಕ್ಕ ಚಿಕ್ಕಿ ದಿನ ಕೊಡ್ದು ಕಡ್ಪಡ್ತೀರಿ ಅದು ಗೊತ್ತಾ ನನ್ನೇರಿ ಇದಕ್ಕೆ ಭಾರತ ಬಂದಿತ್ತಿ. ಸೊ ಇಂಚ ನಿತ್ತಿ ನೋಡತಿ ಅಂಚ ಅದಕ್ಕೆ ಕೆತ್ತಿ ನಲ್ಗೊಂತಿರು ಎಗ್ ರೈಸ್ ಮನ್ಪೊಲಿ ಅಂಚ ಕೋಡೆ ಅಮ್ಮಡ ಪಂಡ ಹೋಯ್ತು ಕೆತ್ತಿ ಬತ್ತಾಲಿಂದ ದುಡ್ಡು ಇಜ್ಜಂಡಿರಿ ಹೆಂಗೊಂಥರ ಇರೋದು ಅಂತ ಹೋಯ್ತೆ ಬುಕ್ಕ ನಾಲ್ಕು ಎತ್ತಿ ಬತ್ತಾತ್ತೀರಿ ಆಯ್ತಾ ಅಂಚ ಅಂಚೈತೆ ನನ್ನೇರಿ ನೋಡು ಓಕೆ ಅಂತಿಕ್ವೆ ಗೈಸ್. ನನ್ನೇರಿ ಎಂಕ್ಲ ನನ್ನೇರಿ ಅನ್ನ ನಿಕ್ಲು ಅಕ್ಲ ಆಂಟಿನಗಳು ಆಯ್ತಾ ನಮ್ಮ ನನ್ನೇರಿಗೂ ಕಡ್ಡೇರಿ ಕಡ್ಡೇರಿ ಎಂಚನ ಪನ್ಪಿರು ಕನ್ನಡಟ್ ಎಂಚ ನೆನ್ನೆಕಿ ಅರೆ ಭಾಷೆಟದ ಎಂಚ ಅನ್ಪಿರು ನೆಂಗೆ ಗೊತ್ತುಜಿ ಆರಿನ ನಮ್ಮ ಕೆಡ್ಡಸ ಟೈಮ್ ಇಟ್ಟು ಮನ್ಪಾತ ಅವೇ ಒಂಜೊಂಜಿ ಪ್ಲೇಸ್ ಒಂಜೊಂಜಿ ನಮ್ಮನೆ ಪನ್ಪಿರು ಎಂಕ್ಲ ನನ್ನೇರಿ ಪನ್ಪುನ ಈಗ ವಾರದ ಪಂದಿಜ್ಜಿ ಹಾಂ ಅರಿನ ಪೊಡಿ ಮಂತದ್ದು ನನ್ನ ಅಂಚ ಹ್ಞೂ ಹ್ಞೂ ಇಂದಕ್ಕೆ ಭಾರತ ಬಂದಿತ್ತು ಮಸ್ತ್ ಎಡ್ಡೆ ಇತ್ತು నేను ಇಂಚಿನ ಚಪ್ಪ ಚಪ್ಪೆ ನೀರು ಆತಿದ್ದೆ. ಹಾಂ ಮುಲ್ಪ ಇಪ್ಪುಂಡ ಬಟ್ರಂಗ ಅಡಿಗೆ ಪುಂಡ ಅಲ್ಲಿ ಆತ್ಮ ಬೋ ಅಣ್ಣ ಅದು ಬಟ್ರಲ್ಲಿ ಅದು ಹ್ಞೂ ಮೂಳುಂಡು ತರಕಾರಿ ಅಂಗಟ್ಟು ಬರ್ತದೆ. ಹ್ಞೂ ಇಂದಕ್ಕೆ ಪಕ್ಕಗೆ ಕೊದಿಬೂರ್ನ ನನ್ನ ಪೇರದ ಅಂಚ ಎಂಕ್ಲ ಅಪಗ ಹೈಸ್ಕೂಲ್ಡು ಮತ್ತೆ ಇಪ್ಪುನಾಗ ಎಂಕ್ಲೆ ಕಾಲೇಜ್ ಒಂದು ಶಾಲೆಡ್ ವನಸ್ ಇತ್ತು ಹೈಸ್ಕೂಲ್ಡು ಆನ್ ಎಂಕ್ಲ ಕೆಡ್ಡಸ ಟೈಮ್ ಉಂಟು ನನ್ನೇರಿ ಮತ್ತೆ ಎಂಕ್ಲ ಕಟ್ಟೊಂದು ಒಪ್ಪೆದ. ಸೊ ಅಪಗ ಕೊದಿಬೂರ್ನು ಅಂಚೆ ಇಂಚ ಅಂಡು ಅಂತಿರು ಬುಕ್ಕ ಯಾನ್ ಇಡೇಗ್ ಮತ್ತೆ ಬನ್ನಾಗ ನನ್ನೇರಿ ಬತ್ತ ಅರ್ಪೆದ ಐಕ್ ಸುಮಾರು ದದ ಮಜಿತ್ತ ತುಂಡು ಪೂರ ಪಾಡ್ದು ಕೊರ್ಪೆತಿರು ನನ್ನೇರಿಗತ್ತು ಪ್ಯಾಕೆಟ್ ತುಳೈ ಪಾಡ್ದು ಕೊರ್ಪೆತಿರು ಅಂಚ ಒಂದು ಮಾಂಸ ಹ್ಞೂ ಏತಲ್ಲ ನಮ್ಮ ತುಳುನಾಡದ ಪ್ರತಿಯೊಂಜಿ ಫುಡ್ಲ ಒಂಜೊಂಜಿ ಟೇಸ್ಟ್ ಇಪ್ಪುಂಡು ಮಸ್ತ್ ಪಂಡ ಮಸ್ತ್ ಪೊರ್ಲು ಇಪ್ಪುಂಡು ಬಾರಿ ಶೋಕುದ ಟೇಸ್ಟ್ ಇಪ್ಪುಂಡು ಪೂರಲಾತಿ ನಿನಗೆ ದಾಲ್ ಜನ ಚಾ ಮಾಯ್ತು ಅಂತ ತಿಂದು ಒಂತಂಗ್ಲ ಚಾ ಮಾಯ್ತದ ಕಣ್ಣ ಚಾಯ ಮಾಯ್ತದ ಉಂಡೆ ಮಂತು ತಿಂದು ಅಂತ ನಮ್ಮನ ಹೊಸ ಸ್ಟೈಲ್ ತುಳಿ ಹೊಸ ಹತ್ತಿಗೆ ಅಗಲೆಲ್ಲಿ ಇಂಚನೆ ತಿಂದು ಹೋಯ್ತು ನನಗೆ ಕಾಗದ ಇಂಜ ಅಜ್ಜಿಗೆ ಮಂಗಳ ಶಾಲೆ ಪುಣಗ ಇಂಚನೆ ತಿಂದು ಹೋಯ್ತು ನಾನು. ಹ್ಞೂ ಯಾನಿತ್ತೆ ಅಮ್ಮನ ಸೀರೆ ತುತ್ತದು ನಿಮಿಷ ಸೀರೆ ತುತ್ತದು ಕುಲ್ಲಿದೆ. ಸೊ ಯಾಕಡೆ ಅಮ್ಮ ಸೀರೆ ತುತ್ತೊಂದು ಪೋಯ್ನ ಆ್ಯಂಡ್ ಹೆಂಗೆ ಗೊತ್ತುಜಿ ಸೀರೆ ತುತ್ತುನ ಎಂಚ ಬಂದು ಸೊ ಟ್ರಾಸಿ ಆತಂಡು ಕೈಸಿ ಕಡೆ ಅನ್ ಸೀರೆ ಪಿನ್ ಪಾಡುತ್ತೆ ಪಂಡ ಸೆರಗ್ ಮಾತ ಪತ್ತದು ತುತ್ತುನ. ಸೊ ಇತ್ತೆ ಇಂಚ ಸೆರಗ ನಿಂಚ ಬುಡ್ನ ಸೊ ಓ ಸೋಕು ತೋಜುಂಡು ಬಲ್ಲಿ ನೆಕ್ಸ್ಟ್ ತುತ್ತೊಳತ ಅವಾಗ ತುತ್ತುನಾಡು ಬುಡ್ದು ತುತ್ತೊಡ ಅಥವಾ ಸೆರಗ್ ಬಾರ್ದು ಸರಿ ನೀಟದು ನೆರಿ ಪತ್ತದು ತುತ್ತೊಡ ನಿಕ್ಲು ಪಲ್ಲೆ ಇಷ್ಟ ಇತ್ತಲ್ಲ. ಓಕೆ ಗಾಯ್ಸ್ ಲಾಗ್ ಕಂಟಿನ್ಯೂ ಅಂತೆ ಇಂಕ್ ರಗಳೆ ಒಂದು ನಿತ್ತೆ ಪಂಡ ಸೆಕೆ ಒಂದುಂಡು ಇಂಚಂದು ಪಾಲಿಸ್ಟರ್ ಸೀರೆ ಅಂಚದು ಮಸ್ತ್ ಬಣ್ಣ ಮಸ್ತ್ ಸೆಕೆ ಒಂದುಂಡು ಐಕೆ ನಮ್ಮ ಡಂಡೆ ಸೆಕೆ ಅಪ್ಪಗೆ ಏನು ಅಲ್ಪಡ್ತಿಡಿ ಮುಟ್ಟೆ ಇಂಚು ತೊಂದತ್ತೆ ಅಂದ್ಕೊಂಡಿರು ಇಂಚ ಇಂಕ್ ಅವು ಅಕ್ಲೆಗಂಡ ಒಂಚೂರಲ್ಲ ಅಭ್ಯಾಸ ಇಪ್ಪುಂಡದ. ಸೊ ಯಾನು ಎತ್ತು ಒಂಜಿ ರಡ್ಡು ಸರ್ತಿ ಮಾತ್ರ ಏನು ತುತ್ತುನ ಬೊಕ್ಕ ಏನು ತುತ್ತುದು ಜೋಡಿಗ್ಲ ಅಂಚ ಎಂಕ್ ಇಷ್ಟನೇ ಸೀರೆ ತುತ್ತಿರೋದು. ಗೈಸ್ ಇವಾಗ ತೋಟಕ್ಕೆ ಹೋಗ್ತಿದ್ದೇನೆ. ಅಮ್ಮ ಬೊಲ್ಪು ತೋಟ ಹೋಗ್ತಿದ್ದಂಡು ಸೀದಾ ಅಂಚಿಗೆ ಅಜ್ಜಿಲಾರ್ದು ಅಂಚಿಗೆ ಹೋದಿತ್ತಿರು ಅಂಚ ಬಯ್ಯ ಅಮ್ಮ ತೋಟ ಹೋಗ್ತಿರು ಅಂಚ ಯಾನ ಹೋಗಂತಿಲ್ಲ ಇಲ್ಲ ಅಡಿತಿನ ಹೊಕ್ಕಡೆ ಮೊಬೈಲ್ ತೊಗೊಂಡು ಅಮ್ಮ ಬೋಂಡ ಮಾತ್ರ ಅಮ್ಮನ ಬೇರೆ ಈಯ ಹೋಗ್ನ ಅಂಚ ಬಾ ಸೆಕೆ ಹಾಕೊಳ್ಳ ಮಾರ್ರೆ 2 ದಿನ ಬರ್ಸಿದ್ಜಂಡ ಎಂಚಿನ ಯಾವ ಹಾಂ ತೋಟ ಬಂದಾಗ ಒಂಚೂರು ತಂಪು ತಂಪಾಪುಂಡು ಇದೇನ ತೂಲೆ ಗೈಸ್ ಎಂಚ ತಿಂದಿದ್ದು ಬಾರ್ದನು ಬುಗ ಪೆರಂಗಲಕಾಯಿನ ಬುಡುವ ಪೆರಂಗಲಕಾಯಿ ಪಂಡ ಅನಾನಸ್ ತುಲಿ ಇದನ್ನ ಇದನ್ನ ತಿಂದು ತಿಂದು ತೋಡ್ತಾನೆ ಜಾಬಕ್ಕಂದು ನಮ್ಮ ಬೇವುದೈ ಬೇವುದೈ. ಗೈಸಿತ್ತೆ ನಾವು ಒಂದು ಪ್ಲೇಸ್ ಪೋಂದಿಲ್ಲ ಓಡೆ ಪಂಡ after long time ಓಡೆ ಪೋಂದಿಲ್ಲ ಪಂಡ ಸುದೇಬರಿಗೆ ಪೋಂದಿಲ್ಲ ಸುದೇಬರಿಗೆ ಸುಮಾರು ಪೋಂದೆ ಮುಜಿ ತಿಂಕುಲು ಕರಿಂಡ ಅಂದು ಮರ್ಯಾಲ ಶುರು ಬುಕ್ಕ ಪೋತುನ್ನೆಜ್ಜಿ ವರ್ಷಲ ಪೋಪೆದ ಈ ಸರ್ತಿ ಕುಂಟೋಯ್ಪುನ ಕಲ್ಲಾತನತ ಸೊ ಇಲ್ಲಡಿ ಕುಂಟೋಯ್ಪುನ ಮತ್ತ ಬುಕ್ಕ ರಡ್ಡು ಕುಂಟು ನುಂಬಂತು ಪೋಯರ್ಲ ದಾಸೆನ ಆಪೈತಂಡು I need to ಅಂಬೂರ್ಲ ಅಂಚ ಎಂತ ಕಲ್ಲು ಆತನೆ ಅಂಚ ಇಲ್ಲಡಿ ಕುಂಟಾರ್ದ ಅಂತೆ ಪೋಂದಿಲ್ಲ ನಾನು ಅಲ್ಲಿ ದಗನ ತಿಕ್ಕಂಡ ಅವಾಗ ಕಂಟಿನ್ಯೂ ಮಂತೆ ಅಲ್ಲಿ ಸುರುಳಿ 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 ಬೂ ನಿಮಗೆ ನಾನು ಚಿಕ್ಕಿನ ಗುಡ್ಡೆ ತೋರಿಸ್ತೇನೆ. ತುಂಬ ಸಮಯದ ಬಳಿಕ ನಾವು ಬಂದಿದ್ದೇವೆ. ಸೋಕಿಜ್ಜ ಗುಡ್ಡೆ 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 ಚಿಕ್ಕ ಗುಡ್ಡೆ. ಗೈಸ್ ನಮ್ಮೈತೆ ಗುಡ್ಡೆ ಇಡಲ್ಲ ಚಿಕ್ಕದ ಗುಡ್ಡೆ ಇಡಲ್ಲ ಏರನ ಉಲ್ಲರ ಅಂತ ಇನ್ನ ಇತ್ತನ ಕಡೆ ಮುಖ తెలిపారు ಇಲ್ಲಲ್ಲಿ ಬೋದು ಬಂದಿರು ಅట్లా ಮಗಳು ಇಂಥ ಮಂತ ಇಂತ ಗುಡ್ಡೆ ಇಟ್ಟು ನಿಜ ಏತು ಸಮಯ ಉಂಡು ಮಾರ್ರೆ ಇಡೇ ಬರಂದೆ. ಸೋಕಿಜ್ಜ ಮುಲ್ಪುಂಡತ ದುಂಬು ಮುಲ್ಪದ ಯಶಸ್ವಿನಿ ಆನೆ ಇತ್ತು ದುಂಬುದ ಒಂಜಿ ಆನೆ ಒಂದು ಕ್ರಿಕೆಟ್ ಗೊಬ್ಬೊಂದಿತ್ತು ಒಂದು ಪನ ಒಂದಿತ್ತಿರು. ಸೊ ಯಾನಪಗ ಮುಲ್ಪ ಇಜ್ಜಂಡು ಅಜ್ಜಿಲ್ಲಡಿತ್ತೆ ಅಪಗ ಮುಲ್ಪನಿ ಕ್ರಿಕೆಟ್ ಗೊಬ್ಬರ ಮತ್ತೆ ಬರೋ ಇಂತಂಡು ಕ್ರಿಕೆಟ್ ಗೊಬ್ಬೊಂದಿತ್ತು ಒಂದು ಪಂಡ ಇಂತಿರು ಅಂಚ ಏರೋ ಉಲ್ಲೇರ ಅನ್ಸುತ್ತಿಟ್ಟು ಕುಂಟಾಗುನೇಂಡು ಒಂದು ಪೂರ ಚಿಕ್ಕದವಿ ಮರ ಬೇತೆ ಮರ ಒಂದು ಕಮ್ಮಿ ಇಪ್ಪು ಮುಲ್ಪ ಫುಲ್ ಚಿಕ್ಕದ ಮರ ಅಲ್ಪ ಆಡ್ದು ಅಡೇ ಮುಟ್ಟುಂಡು. ನಮ್ಮ ಬರ್ಪುನಂದ ಜೋಜಿ ಹಾಂ ಬತ್ತಿರು ಬತ್ತಿರು ಅರಂತೇನೆ ಪಾತ್ರ ಒಂದಿಪ್ಪೇರು ಎರನ ತಿಕ್ಕಂಡ ಬೊಕ ಸೀದಾ ಬರ್ರ ಅಕ್ಲೆ ದುಂಬುಲ ಪಾತ್ರ ಒಂಚಿನ ಅಕ್ಲತಾ ಸೀದಾ ಬರ್ರ ಅಕ್ಲೆ ಪೊಕ್ಕಡೆ ಹಾಕೊಂಡು ಅಂಚ ಇಲ್ಲ ವಕ್ಕಿಲ್ಟನ ಪಾತ್ರ ಉಡುಂದು ಅನ್ಪಿರು ಏನು ಎನ್ನ ಬೇಲೆ ಎತ್ತುಂಡು ಅತ್ತೆ ಮಲ್ತೊಂದು ಸೀದಾ ಹರ್ಪುನ ಅಭ್ಯಾಸ ಇಜ್ಜಿ ಪಾತಿರ್ಬೆ ಪಾತ್ರೆ ಆತಿರ್ಬೆ ಬೊಕ ಲೆತ್ತದ ಮತ್ತು ಜಾಸ್ತಿ ಏನು ಪಾತಿರ್ನ ಬಾರಿ ಕಮ್ಮಿ ಆತ ಕ್ಲೋಸ್ ಇತ್ತನ ಮಾತ್ರ ಪಾತಿರ್ ನಾನು. ಗೈಸ್ ನೆಕ್ಲು ತೂವೊಂದಿಪ್ಪರು ಮುಲ್ಪೊಲೆ ಕನಕದ ರಾಶಿ ಏರೋ ರಾಶಿ ಬಾರ್ದೇರು ಎಂಕ್ಲ ಅತ್ತು ಬೊಕ ಅಲ್ಪ ಒಂಜಿ ರಾಶಿ ಉಂಡು ಅಂಚ ಬೊಕ ಬೆಂದ್ರಗ ಪುರಂದೆ ಅವು ಮತ್ತು ಅವು ಮತ್ತು ಏರೋ ರಾಶಿ ಮಲ್ತು ಬಾರ್ದನ ಅಲ್ಪ ಉಂಡು ಅವಾ ಇಲ್ಲ ತಕ್ಲವಿ ಅಲ್ಪ ತೋಜುನ ಮಸ್ತ್ ರಾಶಿ ಅವು ದೇರ್ ನಾನು ಗೊತ್ತುಜಿ. ಓಯ್ ಅಮ್ಮ ಮುರಣಿ ನಾಲ್ಕು ಕನಕ ಹೊರಗೆ ಇರ್ತೀರ ಇನ್ನು ಪತ್ತ ಬಲ್ಲ ಅಂದಿರು ಬೈ ಕಟ್ಟ ಕೊಡ. ಗೈಸ್ ಇದುವೆ ನೋಡಿ ನನ್ನ ಅಮ್ಮನ ಕನಕಿನ ರಾಶಿ ಎಲ್ಬೋದು ಒಯ್ತೊಂದಿಲ್ಲಿರಮ್ಮ ಸುದೆಟ್ಟುಲೆ ಏತ್ ನೀರುಂಡೊಂದು ಹೊರಣಿ ಕಂಟಿನ್ಯೂಸ್ ಬರ್ಸಾದ ಸೊ ನೀರು ಏತ್ತು ಜಾಸ್ತಿ ಆಯ್ತು ತುಲೆ ತುಲೆ ಇತ್ತರೆ ಉಂಡು ನೀರು ಅಲ್ಲು ಪಾಸ್ ಆವೊಂದುಂಡು ಅಲ್ಲು ಬರೀಟು ಪಾಸ್ ಆವೊಂದುಂಡು ಅಲ್ಲಿ ಇಜ್ಜ ನೀರು ತುಂಬ ಅರೆಗಲಡು ಚಕ್ ಗಾಯ್ಸ್ ತುಯರದ ಕುಂಟರ್ನ ಕಲ್ಲೊಲೆ ಮೊನ್ನೆ ಮಿತ್ತುಂಡು ಕುಂಟರ್ದೊಲಿ ಏರ್ಲ ಅರ್ಧ ಜರ್ದೊಜುಂಡಿತ್ತೆ ಅಲ್ಪ ಒಂಜಿ ಮುರ್ಪುದುಂಡು ತುಲೆ ಓಲ್ ತೋಜುಂಡ ಅದುವೆ ಓಲೊಂಜಿ ಇಲ್ಲದುಲೆ. ಯಾ ಗಾಯ್ಸ್ ಏನು ಫೈನಲಿ ಸುದೇ ತಡಿಗೆ ಬತ್ತೆ ಅಮ್ಮ ಅಲ್ಪ ಕನಕ ಹೋಯ್ತೊಂದಿಲ್ಲಿರು ಈ ಬೆದ್ರು ಮತ್ತುಂಡದ ಅಲ್ಪ ಪೂರ ತಿಕ್ಕೊಂದಿಪ್ಪುಂಡು ಬರ್ಸಾಗ ಬತ್ತನ ಕನಕ ಮಾತ ಐನು ಹೋಯ್ತೊಂದಿಲ್ಲಿರು. ಸೊ ಯಾನ ಪೋಪೆ ಯಾನ ಏನೋರ ಲಾಗ್ ಮಲ್ಪುಕ ಬಂದು ಬತ್ತನ ಇಟ್ಲೆ ಏನೋ ಬ್ಯಾಕ್ ಕ್ಯಾಮ್ರಾ ಹಿಡ್ದು ಇಪ್ಪವೆ ಏನ ಪಿರ ಇಂಚುಂಡು ತುಲೆ ಬಲ್ಲೆ ಬಲ್ಲೆ ಬಲ್ಲೆ. ಅದು ಅಲೆ ಗುಂಡು ಕಲ್ಲು ಅಯ್ಯೋ ಡಗ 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 ತುಲಿ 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 ಮತ್ತೆ ಗುಂಡಿಂಡು ಮಾರ್ರೆ ನಡುಕು ಮಂಟ ಮುರುಕು ಏನು ನಡುಕು ಬೋಡುಂದು ಜಿಡೆ ಬೊಂಟ್ಲ ಯಾರು ಹೊತ್ತು ಗುಂಡಿಂಡು ಓಡೆ ಮತ್ತೆ ಬೊಂಟ. ಸಮಾಗುಂಡಿದ್ದು ಪೊಲೊಂಜಿ ನಾಯಿ ತೂಲೆ ಬರ್ಪುನ ಎತ್ರ ಲಾಯ್ಕ್ ಉಂಡು ಅಂಚೆ ಅಂಚೆ ಬೋತು ಪಿರ ಮಗ್ಗು ಚಂಡೆ ಅಲ್ಲ ಇಂದೆ ಮುಲ್ಪ ಪೂರ ಒಂದು ಫುಲ್ ಸವೆತ್ತನ ತುಲಿ ಏತ ಶೋಕಿತ್ತನು ಗೊತ್ತಾ ಫುಲ್ ಒಂದು ಕಡಲ್ ಕೊರೆ ತಾಪುಂಡು ಅಂಚನೆ ಒಂದುಂಡು ಭೂಮಿನ ಪೂರ ನೀರು ಪಾಲ್ ಮಲ್ತೊಂದುಂಡು ಅರೆಗಾಲನಾಗ ಸರಿ ಆಪುಂಡು ಓ ಮಸ್ತ್ ಗುಂಡಿ ಅಲ್ಲಿ ಸುಮಾರು ಏನು ಮುರ್ಕುವೆ ಓ ಅಲ್ಲ ಮತ್ತ ಒಲ್ಲು ತಲಿ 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 ಅಲ್ಲಲ್ಲಿ ಕಾಡು ಮೊಬೈಲ್ ತವೆ ಬೋಡಿಗೆ ಆಪುನ ಅಲ್ಲಿ ಮೊಬೈಲ್ ನೀರು ಕೊಲ್ಲಣ ಬೂರ್ಂಡುಂಡದ ಇಪ್ಪ ಲಾಗದ ಆಸ್ತಿನೇ ಬಿಟ್ಟಡವು ಏನು ಕಡ್ಡು ಕೈ ತೊಗೊಂಡವು ಗೈಸ್ ಅಮ್ಮನ ಕಟ್ಟ ರೆಡಿ ನಾನು ಆತ ಬಾಕಿ ಉಂಡು ಮೊನ್ನೆ ಇಲ್ಲೇ ಪಿರ ಅವಲಂಡ ಕನಕುಂಡಾಂದು ನಾಡೊಂದು ಬರ್ರ ಪೋಂದಿಲ್ಲ ಪೋಯಿನ ಮಲ್ಲ ಮಲ್ಲ ಬಲ್ಲೆ ಮರ್ರೆ ಬಾ ತುಲಿ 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 ಪಿದಾಯಿರ್ದು ಮಾತ್ರ ತಯ್ಯಾರ ಬಲ್ಲೆ ಉಲಾಯೇತು ಶೋಕುಂಡು ತುಲಿ ಟೆಂಟ್ ಪಾಡೊಲಿ ಮುಳು ಬಾ ಪೊಡಿಗೆ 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 ಬರ್ಸ ಬತ್ತದು ಮತ್ತ ಪೂರ ಪಚ್ಚೆ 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 ಆಯ್ತು ಉಲಾಯಿ ಮಾತ್ರ ಲುಂಕುಲೆಕ್ಕನೆ ಉಂಡು ಬೆದ್ರು ನೆಲ್ಲೊಂಜಿ ಬೆದ್ರು ನಾನು ಲಗಡಿ ತೆಪ್ಪಾರ ಮತ್ತೆ ಹ್ಞೂ ಹ್ಞೂ ಐಕನವರಲ್ಲಿ ಕನಕ್ಕೊಂಡೋಕ ತುಲೆ ಸೋಕುಂಡು ಪಿದಾಡ್ತುನಾಗ ಇಂಕ ಬಲ್ಲೆಗಡೆ ಏರು ಪೋಪು ನನ್ನುಂಡು ಉಲಾಯಿ ಬಾರಿ ಸೋಕುಂಡು ಮುಲ್ಪ ಡಾಜ್ ಡಾಜ್ ಬಾಲ್ ಗೊಬ್ಬಲಿ ಇಲ್ಲಿ ಅಮ್ಮ ಗುಂಜಿ ಕನಕ ಇಕ್ಕಂಡು ತುಲಿ ಒಂದು ಪೂರ ಬೊಲ್ಲಾತ್ ನಾತಿಪ್ಪಮ್ಮ ಮರ ಅರ್ತು ಬಿಡ್ತು ನನಗೆ ಮುಳ್ಳು ತಾರನ ಕರಂಗು ಕರಂಗು ಮರಗೆ ಬಲ್ಲ ಮೈಟರ ಪೋತರ್ಕ ದಾಲ ಪಂಡ ದಾಲ ನೀರು ಎಷ್ಟು ರಭಸವಾಗಿ ಹರಿಯುತ್ತಿದೆ ನೋಡಿ ಗಾಯ್ಸ್. ಇಂದೆ ಮುಲ್ಪೇರ ಅಂದು ಅಮ್ಮ ಒಯ್ತೇರಂದೆ ಮುಲ್ಪ ಕಣಕ್ ಕಣಕ್ ಒಯ್ತೇರ ಬುಕ್ಕ ಒಡೆಗ್ ನಮ್ಮೂಲು ಕಣಕ್ಕದ ಇದು ದಾಜ ಕುಂಬಟ್ಟು ಓ ಎಡ್ಡುಂಡ್ಯಾ ಇಂಡಿ ಕಣಕ್ ಆಯ್ತಾ ಸ್ವಲ್ಪ ಮತ್ತೆ ಇಪ್ಪು ಕಣಕ್. ಓಕೆ ಗೈಸ್ ಯಾನು ವೀಡಿಯೋ ಉಂತಾವೆ ಇಂಕೊಂಚೂರು ಬೆಜ್ಜರುಂಡು ಕಣಕ್. ಬಾಯ್. ಗೈಸ್ ಎಂಕ್ಲ ಸುದೆ ಬರೀರ್ದು ಬತ್ತ ಸೊ ಬನ್ನಾಗ ಇಂಕೋ ಇಡೇ ಗೊಂಜಿ ಕನಕ್ ತಕನ ತತ್ತದ ಇಡೇ ತಾಗುದು ಕಣ್ಣಿಜ್ಜಿ ಬೇರೆ ಇಂಚ ಕೈಲ ಬೇನೆ ಒಂದುಂಡು ಒಂದು ಕಣ್ ಗೇಟ್ ಪಾಡೋನಾಗ ಇಡೀ ತಾಗುನ ಇಟ್ಟೆ ಇಂಚಾತುಂಡು. ಸೊ ಅಂಚ ಓಕೆ ಗೈಸ್ ಇನ್ನಿತ್ತ ಈ ಒಂಜಿ ಲಾಗ್ ಇಡೀ ಏನು ಮಂತಂದ್ರೆ ವೀಡಿಯೋ ಲಾಂಡ ಇಷ್ಟ ಆಗಿತ್ತು ಒಂಜಿ ಲೈಕ್ ಮಂತ ಸಬ್ಸ್ಕ್ರೈಬ್ ಮನ್ಪಂದೆ ನಮ್ಮ ಚಾನಲ್ ನೋಡೋಣ ತೊಗೊಂಡಿದ್ದಿಲ್ಲ ಸಬ್ಸ್ಕ್ರೈಬ್ ಮಾಡಿ. ಓಕೆ ನಿತ್ತ ವೀಡಿಯೋ ನೀಡಿಗೆ ಏನು ಮಂತಂದ್ರೆ okay take care bye.